ಸಮ್ಮರ್ ಕ್ಯಾಂಪ್ ಎಂಚ ಇತ್ತಂಡ ಇರ್ನ? ಮಸ್ತ್ ಎಡ್ಡೆ. ಪುರದಾಲ ಸ್ಟಾರ್ಟ್ ಮಂದಿಚೀರ್. ಹಾ. Cooking with fire. ಓಹೋ ಹೋ. ಏನು ಅನ್ಕೊಂಡೆ? ಏನಲ್ಪ ಎಲ್ಲ ಉಂಡಾ? ಎಲ್ಲ ಸೆಟರ್ಡೆ ಆತ ಬಯ್ಯದನಗ ಒಂತೆ ತಂಪು ತಂಪು ಗಾಳಿ ಇತ್ತು. ನಂಚ ತಂಪು ತಂಪು ಗಾಳಿ ಬೈಲ್ದಂಚಿ ಬತ್ತ ತುಲೆಂಕಲ್ಲ. ಬೈಲ್ ಪೂರ ಎಂಚುಂಡು ಅಂಚಿನ ಬೈಲಿಡ್ ಎನ್ನೊಟ್ಟುಗು ಮೂಜಿ ಜನ. ಬಲೆ ಬಲೆ, ಇಕರಲ್ಲ ಶುಕ್ತಿ. ಮೂಜಿ ಜನ ಎನ್ನೊಟ್ಟುಗು ಬೈದೆರ್. ಐತ ಒಟ್ಟು ಎಂಕಲ್ಲ ರಡ್ಡ್ ನಾಯಿಲ್ಲ ಬೈದ. ಪರೋಟಗು ಸ್ಪ್ರಿಂಗ್ ಆನಿಯನ್ ಕೊಯ್ಯರೆ ಪಂದ್ ಬತ್ತಿನ ಕಾಂಡೆ ಕಾಂಡೆ. ಹಾಯ್ ಮತ್ತರಿಗ್ಲಾ ಹಾಯ್ ಪಂದು ಇಂಥ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ. ಅಂಚ ಅಂಚ ಲೈಕ್ಲ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ವಿಡಿಯೋ ಕಂಟಿನ್ಯೂ ಇರ್ತದೆ, ಸಪೋರ್ಟ್ಲ ಮಲ್ಪ್ಲೆ. ಇನ್ನು ಯಾನ್ ಬೊಕ ರಿದ್ವಿ ಒಟ್ಟಿಗೆ ಸೇರ್ದು ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ತುಲೆ ರಿದ್ವಿ ಲೊಲ್ಲೊಲೆ ಒಟ್ಟುಗು. ಅಂಚ ಇರುವೆರಪ್ಪ ಒಟ್ಟುಗಾದ್ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುನು. ಮಸ್ತ್ ದಿನ ಆಂಡ್ ರಿದ್ವಿ ವ್ಲಾಗ್ ಬರಂದೆ. ಮಸ್ತ್ ಜನ ಕೇನ್ವೆರ್, ರಿದ್ವಿನ್ ಮಸ್ತ್ ಜನ ಪೋಯಿನಲ್ಪ ಕೇನ್ವೆರ್ಗೆ, ಈ ಯೂಟ್ಯೂಬ್ ಬರ್ಪಾತ ಪಂದ್ ಅತ್ತೆ ಅಮ್ಮ. ಅಂಚ ಇನಿ ಇತ್ತಲೆಗ್ ಏನ ಗೊತ್ತುಂಡು, ಶಾಲೆ ಶುರು ಆಯಿ ಬೊಕ್ಕ ದುಂಬ ಅಲ್ಲ ಅಂಗನವಾಡಿ ಪೋವೊಂದಿಪ್ಪುನ ದಾಲ ಎನ್ನ ವ್ಲಾಗ್ ಬರೊಂದಿತ್ತಲ್. ಇತ್ತೆ ಶಾಲೆ ಪೋನ ಇಡೀ ದಿನ ಶಾಲೆ ಆಪುಂಡು. ಶನಿವಾರ ಐತಾರ ಚುಚ್ಚುರು ಪುರ್ಸೊತ್ತು ಇಪ್ಪುನತ್ತೆ. ಅಂಚ ಜೋಕ್ಲೆಗ್ ಓದರೆ ಬರರೆ ಇಪ್ಪುಂಡು ಜಾಸ್ತಿ ಆದ್ ಬರ್ಪುಜೊಲು. ಅಂಚಾದ್ ಬೊಕ್ಕ ಇತ್ತೆ ಅಗಲ ಇತ್ತೆ ಸಮ್ಮರ್ ಕ್ಯಾಂಪ್ ಆವೊಂದುಂಡು. ರಜೆ ತಿಕ್ಕುದು ನನ ರಜೆಟ್ ಇತ್ತೊಂದಾಂಡ ವ್ಲಾಗ್ ಬರ್ಪೋಲ. ಅಲ್ ಒಡೆಗ್ಲಾ ತಿರ್ಗರೆ ಇಂಚ ಪೂರ ಪೋಜೊಡು. ಬೊಕ್ಕ ತಿರ್ಗರೆ. ಆಯ್ಟುಡು ಅಂಚಾದ್ ವ್ಲಾಗ್ ಬರಂದಿನ. ಅಲ್ಲಿ ಕೆಲವರು ಕೇನ್ವೆರ್, ಎಂಕ್ ಎಂಕ್ ಬೊಂಬೈ ಪೋತುನದೆಲ್ಲ ಕೇಂದೆರ್, ಇತ್ತೆ ರಿದ್ವಿದಾನ್ ನಿನ್ನ ವ್ಲಾಗ್ ಬರ್ಪುಜೊಲು? ಬೊಕ್ಕ ದಾಲ ವಿಷಯ ಇತ್ತೆ ಅಲೆಗ್ ಟೈಮ್ ಇಪ್ಪುಜಿ. ಜೋಕ್ಲೆಗ್ ಓದರೆ ಬರೆರೆ ಪಂಡ ಮಸ್ತ್ ಪೊರ್ತು ಪೋಪುಂಡತೆ. ಬೊಕ್ಕ ನಮ ಒಂಜೆ ಇಲ್ಲಡ್ ಇತ್ತಿನನೇ ದಂಡ ಒಂಚೂರು ಟೈಮ್ ಅಡ್ಜಸ್ಟ್ ಆಪುಂಡು. ಅಲ್ಲಿಗೆ ಇಡೆ ಬರೋಡಾಪುಂಡು. ಚೂರು ಅಲ್ಲಿ ಬರಂದಿನಿ ವ್ಲಾಗ್. ಬೊಕ್ಕ ದಾಲ ವಿಷಯ ಇತ್ತು. ಸಮ್ಮರ್ ಕ್ಯಾಂಪ್ ಎಂಚ ಇತ್ತಂಡ ಇರ್ನ? ಮಸ್ತ್ ಎಡ್ಡೆ. ಮಸ್ತ್ ಎಡ್ಡೆ. ಪುರದಾಲ ಸ್ಟಾರ್ಟ್ ಮಂದಿಚೀರ್. ಹಾ, ನನ ಏನುಂಡುಗೆ ಸಮ್ಮರ್ ಕ್ಯಾಂಪ್? ಉಂಡು fun activities. Fun activities. ಅಲ್ಲೊಂದು ಕುಕಿಂಗ್ ವಿತ್ ಫೈರ್. ಓಹೋ ಹೋ. ಏನು ಅನ್ಕೊಂಡೆ? ಏನಲ್ಪ ಎಲ್ಲ ಉಂಡಾ? ಎಲ್ಲ ಸೆಟರ್ಡೆ ಆತ ಉಂಡಾ? ಅಲ್ಲಿಗೆ ಪೈಪಿಂಗ್ ಬ್ಯಾಗ್ ಬೋಡಿತ್ತನತ? ಪೈಪಿಂಗ್. ರೆಗ್ಯುಲರ್ ಯೂನಿಫಾರ್ಮ್ ಬೊಲ್ದು ಕಪ್ಪು ಪೂರ ಪಾಂಡವಿನಿ ಅಂಗಿ ಪೂರ ಆಪುಜಿ. ಹಾ ಹಾ. ಏನಾಡಲ್ಲ ಅಲ್ತುಂಡ. ರೆಗ್ಯುಲರ್ ಯೂನಿಫಾರ್ಮ್ ಪಾಡ. ಅಂದೆ. ಚೆಕ್ಕ ಗಿಜ್ಜಿಗೆ ಸುರುತ್ತಿತ್ತುಂಡು. ಅರಗಿಜ್ಜಲ್ಲೇ. ಓವನ್ ಗ್ಯಾಸ್ ದಾಲ ಪುಜಿ. ಎಲ್ಲ ರಿದ್ವಿನ ಸಮ್ಮರ್ ಕ್ಯಾಂಪುಡು. Cooking without fire. Cooking without fire ಗೊತ್ತಾನತೆ. ಎಲ್ಲ ಉಂಡು. ಇರ್ದಾದ ಅನ್ಪುವರ್? ಗೊತ್ತಾಗುದು. ಗೊತ್ತೊಂದಿಚ್ಚೆ. ತೂಕ ಎಲ್ಲೆ ಬೊಕ ಬಯ್ಯಡ್ ಪನ್ಲೆ ಅವೆ ಹೆಂಗ್ ದಾದ ಮಲ್ದಾರೆ ಅಂದ್. ಚಿನ್ನು ತುಲಿ ಇರ್ನ ಕೈತಲ್ ಬರ್ಪಿನ್. ಚಿನ್ನು ಇರೇನ್ ಮೋಕೆ ಎಲ್ತೊಂದು ಕೈತಲ್ ಬರ್ಪಿನ್ ತುಲಿ. ಒರಿಂಡ ಪಸಂ ಬರ್ತಾರೆ. ಹಾ ಹಾ. ಒರಿಜಿಡ. ஒரு ಜಿಡ ಇಜ್ಜಿ ಅಂದ ಅಂದ ಅವಲಿ ತಿನ್ಪಿನ್. ಹ್ಮ್ ಇನಿ ಎಂಕಲ್ ಅಲ್ಪ ಪಿಲ್ಚಂಡಿನ ಕೋಲಲ ಉಂಡು. ಇತ್ತೆ ಕೋಲಗ್ಲ ಪೋಡ್ ಪಂದುಲ್ಲ ಒಂಜಿ ಗಲ್ಗೆ. ತೂವೊಡು ಎದಾಗ ಪೋರೆ ಆಪುಂಡು ಪಂದ್. ಬೊಕ್ಕ ದಾದ ಪಂಡ, ಎಂಕ್ ಎಲ್ಲೆ ಕಾಂಡೆ ಚಾತ ಬೇಗ ನಲ್ಪುನ ಅವು ಮಂಡೆ ಇಚ್ಚ. ಒಂಜಿ ದಿನ ಕೈಪುಗೆ ನಲ್ಪುನು, ಚಾಕೆ ನಲ್ಪುನ, ಅವೇ ಕಿರಿಕಿರಿ ಆಪುಂಡು. ತೂವೊಡು ಇನಿತ್ತೆ ಚಾಕ್ ದಾದ ಮಲ್ಪುನು ಪಂದ್. ನವಿಲ್ ತುಲೆ, ನವಿಲ್ ಪಾರ್ ಬೈದುಂಡು ಜಾಲಗ್. ಸಣ್ಣ ರೋಜಿ. ಸಣ್ಣ ತೋಜುಂಡು ಅಂಡ ಆತ್ ಕ್ಲಿಯರ್ ಇಜ್ಜಿ. ವಿಡಿಯೋ. ಇತ್ತೆ ಎಂಕುಲು ಬಯ್ಯದನಗ ಒಂತೆ ತಂಪು ತಂಪು ಗಾಳಿ ಇತ್ತು. ನಂಚ ತಂಪು ತಂಪು ಗಾಳಿ ಬೈಲ್ದಂಚಿ ಬತ್ತ ತುಲೆ. ಎಂಕಲ್ಲ ಬೈಲ್ ಪೂರ ಎಂಚುಂಡು ಅಂಚಿನ ಬೈಲಿಡ್ ಎನ್ನೊಟ್ಟುಗು ಮೂಜಿ ಜನ. ಬಲೆ ಬಲೆ, ಇಕರಲ್ಲ ಶುಕ್ತಿ. ಮೂಜಿ ಜನ ಎನ್ನೊಟ್ಟುಗು ಬೈದೆರ್. ಐತ ಒಟ್ಟು ಎಂಕಲ್ಲ ರಡ್ಡ್ ನಾಯಿಲ್ಲ ಬೈದ. ಅಂಚನೆ ಬಯ್ಯದ ಸನ್ಸೆಟ್ ಆವೊಂದುಂಡು. ಆತ್ ಕ್ಲಿಯರ್ ಆತ್ ತೋಜೊಂದಿಜ್ಜಿ. ಸರಿ, ಮೊಲ್ ಶುಕ್ತಿ ಒಂಜಿ ಹಾಯ್ ಮಲ್ಪು. ಆಲ್ ಬ್ಲಾಗ್ ಮಲ್ಪ್ಲೆ, ಬ್ಲಾಗ್ ಮಲ್ಪ್ಲೆ ಪನೊಂದಿತ್ತಲ್ಲ. ಇತ್ತೆ ಬ್ಲಾಗ್ ಬನ್ನ ಮನಿಪುಜೋಲು. ಮೋಲೇರಿಂದ ಎರ್ಲ ಎರೆಗ್ಲ ಪರಿಚಯ ಮಲ್ಪೊಡೊಂದಿಜ್ಜೆ ಅತ. ಅಲ್ಲ, ಯೂನಿಫಾರ್ಮ್ ಆಗಲ್ಲ ಇನಿ ಮುಜ್ಜಂತಲ್ಲ. ರಿದ್ವಿನ್ ಮಸ್ತ್ ಜನ ಕೇನ್ವೆರ್ ಆತ. ಬ್ಲಾಗ್ಡ್ ದಾನಿ ಬರ್ಪುಜ ಅಂದ್. ಬಿಸಿ ಬಿಸಿ. ರಿದ್ವಿತೆ ಬಿಸಿ. ನಿನ್ನೆ ಫ್ಯಾನ್ ಫಾಲೋವರ್ಸ್ ಇಲ್ಲ. ಅವೇ ಎನನ್ ಏರ್ಲಕ್ಕೆ? ಮೊರಣಿ ಬರ್ಸ ಬತ್ತಿ ಬೊಕ್ಕ ಒಂಚೂರು ಬೈಲ್ ಪಜ್ಜಿ ಪಜ್ಜಿ ತೋಜುಂಡು. ಇಜ್ಜಿಂಡ ಮಸ್ತ್ ದೆಂಬುಡು ನುಂಗು ಪೋತಿಲಕ ಇತ್ತುಂಡು. ಇತ್ತೆ ಒಂಚೂರು ಕೈ ಕಂಜಿ ಲೆಕ್ಕ ಪೂರ ಪಜ್ಜಿರಾಪಿಲಕ. ಒಂಜಿ ಬರ್ಸ ಮಾತ್ರ ಜೋರ್ದ ಬತ್ತಿನಿ ಲಾಯ್ಕ್ ಆತುಂಡು. ಇತ್ತೆ ಒಂಚೂರು ತೂವರೆಗ್ ಪಚ್ಚ ಪಚ್ಚ ಲಾಯ್ಕ್ ತೋಜುಂಡು. ಬೈಲ್ದಂಚಿ ಪೂರ ಪೋದು ಬತ್ತ. ಐಟುಡು ಬೊಕ್ಕ ಇತ್ತೆ ನಾಲ್ ನಲೈನ್ ಬಟಾಟೆ ಬಿಯ್ಯರ್ ದೀಕಂದ್ ಪಂಡ ಒಂಜಿ ಕೋಲಗ್ ಪೋರೆ ಉಂಡು ನಟನೆ ಪಿಲ್ಚಂಡಿನ. ಪೋದು ಬನ್ನ ಬೊಕ್ಕ ಲೇಟ್ ಆಂಡ ಕಾಂಡೆ ಚಾತ ಬೈದ ಮಂಡೆ ಬೆಚ್ಚ ಆಪುಂಡು. ಐಕೋಸ್ಕರ ಬಟಾಟೆ ಬೇಯ್ಪದಿ ಬೊಕ್ಕ ಚಪಾತಿ ಮಲ್ಪೊಲಿ ಪಂದ್ ಇತ್ತೆ ಬಟಾಟೆ ಬೇಯರೆಗ್ ನೀರು ಪಾಡ್ದಿಯೆ. ಇತ್ತೆ ಯಾನ್ ಕೋಲಗ್ ಪೋರೆ ರೆಡಿ ಆಯೆ. ರೆಡಿ ಆದ್ ಇತ್ತೆ ಪಿದಡೊಂದುಲ್ಲೆ ಕೋಲದಡೆಗ್ ಪೋರೆಗ್. ಯಾನ್ ಕೋಲ ಪೋಪಿನ ಅಂದಾಜಿಡ್ ಇತ್ತಿಜಿ. ಮೇರ್ ಪೋದು ಕೋಲ ಪೋದು ಗಂಧ ಪ್ರಸಾದ ಕನ್ಪೆ ಪನೊಂದಿತ್ತೆರ್. ಬೊಕ್ಕ ಪುಷ್ಪಕ್ಕ ಬೈದಿತ್ತೆರ್. ಆರ್ ವೀಡಿಯೋಡ್ ಇಜ್ಜೆರ್ ಮಾತ್ರ. ಅರೆನ ದೀಪದ ವೀಡಿಯೋಡ್ ಇತ್ತೆರ್ ತೂಲೆ ಎಲ್ಲೂರ್ದ. ಆರೇ ಪುಷ್ಪಕ್ಕ ಪಂಡ. ಆರ್ ಪೋಯಿ ಪೋಯಿ ಯಾನ್ ಅಲ್ತಿರ್ದ್ ಬರ್ಪೆ ನಿಕ್ಲೆಗ್ ಬರ್ರೆ ಆಪುಜ ಪನ್ನೆ ತೂದು ಎಂಕುಲು ಕೋಲಗ್ ಪೋರೆ ಪಿದಡ್ನಿ. ಇಜ್ಜಿಂಡ ಕೋಲ ಪೋಪಿನ ಅದೆಲ್ಲ ಎನ್ನುದಿತ್ತುಜ. ಪರೋಟ ಮಲ್ಪುಗ ಪಂದ್ ಗೋಧಿ ಹಿಟ್ಟಿಗ್ ಉಪ್ಪು, ಚೂರು ಎಣ್ಣೆ ಬೊಕ ಒಂತೆ ನೀರು ಪಾಡ್ದ್ ಲಾಯ್ಕ್ ಮಲ್ತುದು ಹಿಟ್ಟುನ್ ಹದ ಮಲ್ತೊಂದುಲ್ಲೆ ಯಾನ್. ಬೊಕ ಬಟಾಟೆ ಬೇಯ್ಪಾದ್ ದೀದಿತ್ತೆ. ಐಕೋಸ್ಕರ ಪರೋಟ ಮಲ್ಪುಗ ಪಂದ್ ಬೊಕ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ಪುಗ ಪಂದ್ ಯಾನ್ ಗೋಧಿ ಹಿಟ್ಟು, ಮೈದಾ ಹಿಟ್ಟುದಲ್ಲ ಯೂಸ್ ಮಲ್ತಿಜಿ. ಗೋಧಿ ಹಿಟ್ಟಿಗೆ ರುಚಿಗೆ ಬೋಡಾಯಿನಾತ್ ಉಪ್ಪು, ಎಣ್ಣೆ, ನೀರು ಪಾಡ್ದ್ ಹಿಟ್ಟುನ್ ಹದ ಮಲ್ತೊನ್ವೆ. ಮಸ್ತ್ ಜನಕ್ ಪರೋಟ ಸರಿ ಆಪುಜಿ ಪನ್ಪೆರ್. ಪಂಡ ಸ್ಟಫಿಂಗ್ ಮಲ್ತಿನ ಪಿದಯಿ ಬರ್ಪುಂಡು. ಐಕ್ ಹಿಟ್ಟುದ ಹದ ಕರೆಕ್ಟ್ ಇಪ್ಪೊಡು. ಬಟಾಟೆದ ಚೂಲಿ ಪೂರ ದೆತ್ತುದು ಲಾಯ್ಕ್ ಮಲ್ತುದು ಗ್ರೇಟ್ ಮಲ್ತಿ ಪ್ಯಾನ್. ಪರೋಟಗು ಸ್ಪ್ರಿಂಗ್ ಆನಿಯನ್ ಕೊಯ್ಯರೆ ಪಂದ್ ಬತ್ತಿನಿ ಯಾನ್. ಕಾಂಡೆ ಕಾಂಡೆ ಇತ್ತೆ ವಡೆಗೆ ಕೆಲವು ಸಿರಿ ಕೆಂಪು ಅಂಬೊಯ್ತುಂಡು. ಹಾಲಾಪಿನ್ ಬೊಡ್ಚಿ ಪಂದ್ ಇನಿ ಕೊಯ್ಕ. ಕಿನ್ನ ಕಿನ್ನ ಆತುಂಡು. ಒಂತೆ ದಿನ ಪೋಂಡ ಒಂಚೂರು ಮಲ್ಲ ಆಪುಂಡು. ನೀರುಳ್ಳಿ ಪೂರ ಮಲ್ಲ ಮಲ್ಲ ಆವು. ಒಂತೆ ಗಿಡ ಬುಡ್ಪೆ ಯಾನ್, ಪೂರ ಬುಡ್ಪುಜಿ. ಶೋಕ್ ಆತುಂಡು. ಪಚ್ಚೆ ಪಚ್ಚೆ ಇತ್ತಿನ ಇಪ್ಪಡವು. ಒಂತೆ ಕೆಂಪು ಕೆಂಪು ಆತಿನೇನ್ ಪರ್ಪುಗ ನಮ. ಈತ್ ಬರ್ತದೆ ಲಾಯ್ಕ್ಡ್ ಕ್ಲೀನ್ ಮಲ್ತ್ ಲುಂಬುದು ಪೂರ ಕಟ್ ಮಲ್ಪುವೆ ಬೊಕ. ಇತ್ತೆ ಒಂಜಿ ಕಡಾಯಿ ದೀತೆ. ಆ ಕಡಾಯಿಗ್ ಒಂತೆ ಎಣ್ಣೆ ಪಾಡುವೆ, ತಾರೆದ ಎಣ್ಣೆ. ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಎಣ್ಣೆ ಪಾಡುವೆ. ಜಾಸ್ತಿ ಎಣ್ಣೆ ಬೋಡು ಪಂದಿಜ್ಜಿ. ಆ ಎಣ್ಣೆ ಬೆಚ್ಚ ಬನ್ನಗ ಒಂತೆ ಸಾಸೇಮಿ. ಇಜ್ಜಿಂಡ ಯಾನಿತ್ತೆ ಜೀರಿಗೆ ಪಾಡೊಂದುಲ್ಲೆ. ಇಜ್ಜಿಂಡ ಐತ ಬದಲಿಗೆ ಬಡಿ ಸೊಪ್ಪುಲ ಪಾಡೊಲಿ. ಉಂದು ಚಟಪಟ ಪನಿ ಬೊಕ್ಕ ಚೂರು ಜೀರಿಗೆ ಪಾಡೊಂದುಲ್ಲೆ ಯಾನ್. ಬೊಕ್ಕ ಹಿಂಗ್ ಪಾಡೊನ್ಲೆ ಚೂರು. ಎಂಡ ಹಿಂಗ್ ಗಟ್ಟಿ ಇತ್ತಿನ ಐಕೋಸ್ಕರ ಯಾನ್ ಪಾಡೊಂದಿಜ್ಜಿ. ಒಗ್ಗರಣೆಗೆ ಒಂಚೂರು ಹಿಂಗ್ ಪಾಂಡ ಗ್ಯಾಸ್ ಆಪಿನಿಕ್ ಲಾಯ್ಕ್ ಆಪುಂಡು. ಒಂಜಿ ಅರ್ಧ ನೀರುಳ್ಳಿ ಕಟ್ ಮಲ್ತ್ ಸಣ್ಣ ಏತ್ ಆಪುಂಡ ಆತ್ ಸಣ್ಣ ನೀರುಳ್ಳಿ ಕಟ್ ಮಲ್ತ್ ಪಾಡ್ಲೆ. ಸ್ಟಫಿಂಗ್ ಹಿಡ್ದಲ್ಲ ಪ್ರಾಬ್ಲಮ್ ಬರ್ಪುಜಿ. ಅಂಚನೆ ಸ್ಪ್ರಿಂಗ್ ಆನಿಯನ್ ಕಂದಿತ್ತತೆ ಐತ ನೀರುಳ್ಳಿನ ಕಟ್ ಮಲ್ತೆ. ಒಂತೆ ಸಾಫ್ಟ್ ಸಾಫ್ಟ್ ಆದುಂಡು. ಅವೆನ್ ನೆಕ್ ಪಾಡ್ದು ಸರೀಟ್ ಬಾಡಾವೆ ಯಾನ್. ಇತ್ತೆ ಖಾರೊಗ್ ಏತ್ ಬೋಡು ಆತ್ ಕಾಯಿ ಮುಂಚಿನ ಸಣ್ಣ ಕಟ್ ಮಲ್ತೊಂದೆ. ಸಣ್ಣ ಕಟ್ ಮಲ್ತುಂಡ ದಾದೆ ಗೊತ್ತುಂಡೆ, ಸ್ಟಫಿಂಗ್ ನಮಕ್ ಲಾಟನಗದೆಲ್ಲ ಪ್ರಾಬ್ಲಮ್ ಬರ್ಪುಜಿ. ಸ್ಟಫಿಂಗ್ ಪಿದಯಿ ಬರ್ಪುಜಿ. ಐಕೋಸ್ಕರ ಸಣ್ಣ ಕಟ್ ಮಲ್ತುದು ಸರಿ ಬಾಡದ್ಗೆ ತೊನೊಡು. ಸ್ಪ್ರಿಂಗ್ ಆನಿಯನ್ದ ಇರೆ ಉಂಡುತ್ತಿಲ್ಲ ಅವು ನೀರುಳ್ಳಿದ ತೊಪ್ಪು ಅವೆನ್ ಪಾಡೊಂದುಲ್ಲೆ. ಮಸ್ತ್ ಟೇಸ್ಟ್ ಆಪುಂಡು ಬಟಾಟೆಗ್ ಬೊಕ್ಕ ಕ್ಯಾಬೇಜ್ಗ್ ಫ್ಲವರ್ಗ್ ಪೂರ ಉಂದು ಪಾಂಡ. ಚೂರು ರುಚಿಗ್ ಬೋಡಾಯಿನಾತ್ ಉಪ್ಪು. ಉಪ್ಪು ಪಾಡೊಂಡ ಬೇಗ ಬಾಡುಂಡು. ಬಾಡೊಂದು ಬತ್ತೆನೊಂದು ಚೂರು ಮಂಜಲ್ದ ಪೊಡಿ ಪಾಡುವೆ. ಪಾಡ್ಲ ಸರಿ ಮಿಕ್ಸ್ ಮಲ್ತೊನ್ಗ. ಚೂರು ಕಲರ್ ಲಾಯ್ಕ್ ಬರ್ಪುಂಡು ಮಂಜಲ್ದ ಪೊಡಿ ಪಾಂಡ. ಇತ್ತೆ ಚೂರು ಶುಂಠಿ ಎಂಕ್ ಸುರುಟೆ ಕಟ್ ಮಲ್ತ್ ಪಾಡ್ರೆ ನೆನಪೋದಿತ್ತು, ಒಂಚೂರು ಗ್ರೇಟ್ ಮಲ್ತ್ ಪಾಡೊಂದುಲ್ಲೆ ಶುಂಠಿನ್ಲ. ತೊಟ್ಟು ಬೆಳ್ಳುಳ್ಳಿಲ ಪಾಡ್ಲೆ, ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಲಿ ಇಜ್ಜಿಂದಾಂಡ. ಇತ್ತೆ ಒಂದು ಪೂರ ರೆಡಿ ಆಂಡತೆ. ಇತ್ತನ್ ಬಟಾಟೆ ಗ್ರೇಟ್ ಮಲ್ತ್ ದೀತತೆ. ಐಟ್ ದಾಲ ನಮಕ್ ತುಂಡು ತುಂಡು ತಿಕ್ಕುಜಿ, ಲಾಯ್ಕಾದ್ ಆಪುಂಡು, ದಾಲ ಈಸಿ ಆಪುಂಡು, ಬಂಗ ಆಪುಜಿ ದಾಲ. ಐಕೋಸ್ಕರ ಉಂದೆನ್ನ ಪಾಡೊಂಡೆ. ಉಪ್ಪು ಸುರುಟೆ ಪಾಡ್ದಿತ್ತೆ ಯಾನ್, ಬಟಾಟೆ ಬೇಯನಗತ್ತು ಅವು ನೀರುಳ್ಳಿ ಫ್ರೈ ಮಲ್ಪನ ಪಾಡ್ದಿತ್ತೆ, ಅಂಚ ಅದು ಉಪ್ಪು ಕೂಡ ಬೋಡು ಬಂದಿಜ್ಜಿ. ಉಂದೆನ್ ಸರಿಟ್ ಮಿಕ್ಸ್ ಮಲ್ತೊನ್ಗ. ಒಂತೆ ಕೊತ್ತಂಬರಿ ಸೊಪ್ಪುಲ ಪಾಡುವೆ ಅನ್ನಿಕ್. ಪಾಡ್ದು ಸರಿ ಮಿಕ್ಸ್ ಮಲ್ತದ್ದು ಒಂಚೂರು ಚಪ್ಪೆರೆ ಬುಡೋಡು. Gas slow flame ದೀತೇನು. ಒಂದು ಚಪ್ಪೆ ಆನ ಮುಟ ಯಾನ್ ಇಂಚಿಡ್ ಹಿಟ್ಟು ರೆಡಿ ಮಲ್ತ್ ಗೆತೊಂಡೆ ಸಾರಿ. ಒಂತೆ ಡ್ರೈ ಹಿಟ್ಟು ಪಾಡ್ದು ಇಂಚ ಲಾಟುದು ದೆತ್ತೊಂಡು. ಯಾನ್ ಇಂಚ ಪರೋಟ ಮಲ್ಪೆ, ಕೆಲವೆರ್ ಇಂಚ ಮಲ್ಪೆರ್. ಒಂಜಿ ಚಪಾತಿ ಮಲ್ತುದು ಐತ ಮಿತ್ತ್ ಕುಡೊಂಜಿ ಸ್ಟಫಿಂಗ್ ಪಾಡ್ದು ಮಲ್ಪೆರ್. ಯಾನ್ ಅಂಚ ಮಲ್ಪುನತ್, ಯಾನ್ ನೆಟ್ಟೆ ಸ್ಟಫ್ ಮಲ್ತುದು ಪರೋಟ ಮಲ್ಪುನು. ಬೊಕ ಏತ್ ಮಲ್ಲ ನಮ ಉರುಂಡೆ ದೆತ್ತೊಂದಿಪ್ಪೊತುಲಿ ಹಿಟ್ಟುದ, ಅತೆ ಮಲ್ಲ ಸ್ಟಫಿಂಗ್ ಲ ಗೆತೊನೊಡು. ಅದ ಮಾತ್ರ ಕೊಡಿ ಕಡೆ ಸ್ಪ್ರೆಡ್ ಆಪುಂಡು, ಬಾರಿ ಶೋಕುದ ರುಚಿ ಆಯಿನಂಚಿನ ಪರೋಟ ರೆಡಿ ಆಪುಂಡು. ಯಾನ್ ಇಂಚ ಸ್ಟಫ್ ಮಲ್ಪೆ. ಕೆಲವೆರ್ ಏನ್ ಆಪುಂಡು ಗೊತ್ತುಂಡೆ, ಒಂಜಿ ಚಪಾತಿ ಮಲ್ಪೆರ್, stuffing full spread ಮಲ್ತ್ ಕುಡೊಂಜಿ ಚಪಾತಿ ದೀದ್ ಲಾಟುದು ಮಲ್ಪೆರ್. ಅವ್ಲ ಈಸಿಯೇ ಸ್ಟಫಿಂಗ್ ಪಿದಯಿ ಬರ್ಪಿನಕ್ಕೆ. ಇಜ್ಜಿಂಡ ಇಂಚ ಮಲ್ತುದು ಉಂದೆತ ಏರ್ ದೆಪ್ಪೊಡು, ಅವು ಇಂಚ ಸೈಡ್ ಸೈಡ್ ಒಲ್ಪಲ ಇಂಚ ಪುಗ್ಗದ ಲೆಕ್ಕ ಇಪ್ಪರೆ ಬಲ್ಲಿ. ಸರಿ ಐತ ಗಾಳಿ ಉಲಯಿಡ್ ಗಾಳಿ ಜಿಂಜಿದ್ ಇಪ್ಪರೆ ಬಲ್ಲಿ. ಅದಗ ಅವು ನಮ ಲಾಟ್ನ ಪುಡ ಉಂಡು ಅತೆ, ಚೂರು ಪ್ರಾಬ್ಲಮ್ ಬರ್ಪುಂಡು. ಐಡ್ ಬೊಕ ಇಂಚ ಸ್ಪ್ರೆಡ್ ಪ್ರೆಸ್ ಮಲ್ಪೊಡು, ಕೊಡಿಗಡೆ ಸ್ಪ್ರೆಡ್ ಆಪುಂಡು. ಅದಗ ಬೊಕ್ಕ ಒಂತೆ ಡ್ರೈ ಹಿಟ್ಟು ಪಾಡ್ದು ಲಾಟೊಡು. ಇಂಚ ದೆರ್ತ್ ದೆರ್ತುದು ಪಾಡ್ರೆ ಕೆಲವರಿಗೆ ಆಪುಜಿ, ಅಕುಲು ಚಪಾತಿದ ಮಣೆನೆ ತಿರ್ಗ ತಿರ್ಗದ್ ಲಾಟ್ಲೆ. ನಾನ್ ಇಂಚ ಗೆತ್ತ್ ಗೆತ್ತ್ ತಿರ್ಗಣ ತುಲೈಟ್ ನಮಕ್ ಸ್ಟಫಿಂಗ್ ತೋಜುಂಡು, ಆಂಡ ಸ್ಟಫಿಂಗ್ ಪಿದೈ ಪಿದೈ ಬತ್ತಿಪ್ಪುಜಿ, ಬಾರಿ ಶೋಕಾದ್ ಆಪುಂಡು. ಇಂಚ ಬತ್ತ್ ತೋಜುಂಡ ಅಡೆಗ್ ಚೂರು ಡ್ರೈ ಹಿಟ್ಟು ಪಾಡ್ದು ನಮ ಸ್ಪ್ರೆಡ್ ಮಲ್ತೊಂಡ ಆಂಡ್. ಪರೋಟ ಏಪಲ ದಪ್ಪ ದಪ್ಪನೆ ಇಪ್ಪುಂಡತೆ, ಅಂಚ ಯಾನ್ಲ ದಪ್ಪ ದಪ್ಪ ಆದ್ ಬಾರಿ ಶೋಕಾದ್ ಪರೋಟ ರೆಡಿ ಮಲ್ದೆ. ನಿಕುಲು ಇಂಚ ಟ್ರೈ ಮಲ್ತುದು ತೂಲೆ. ಕೆಲವರಿಗೆ ಸ್ಟಫಿಂಗ್ ಪಕ್ಕ ಪಿದಯಿ ಬರ್ಪುಂಡು, ದಾಯೆ ಪಂಡ ನಮ ಒಂಜ ಹಿಟ್ಟು ಮಸ್ತ್ ಗಟ್ಟಿ ಮಲ್ದಿತ್ತಡ ಅದ ಇತ್ತಿನ ಮಸ್ತ್ ನೀರಾದಿತ್ತುಂಡ ಉಲಯಿದ ಸ್ಟಫಿಂಗ್ ಒರಾನೆ ನಮ ಲಾಟ್ನಗ ಪಿದಯಿ ಬರ್ಪುಂಡು. ಐಕೋಸ್ಕರ ಈ ಅದೋಗ್ ಮಲ್ತೊಂಡೆ ಕರೆಕ್ಟ್ ಇಪ್ಪುಂಡು. ಇತ್ತೆ ಒಂಜಿ ಪರೋಟ ಮಲ್ತ್ ರೆಡಿ ಮಲ್ತೆ. ಅಂಚನೆ ಕುಡೊಂಜೆನ್ನ ಲಾಟುದು ರೆಡಿ ಮಲ್ತ್ ದೀಪೆ. ಮಸ್ತ್ ಈಸಿ ಉಂಡು ದಾಲ ಬಂಗ ಇಜ್ಜಿ, ಮಾತ್ರ ತುಲೆ ಅಂಚ ಪ್ರೆಸ್ ಮಲ್ತುದು ಬೊಕ್ಕ ಲಾಟ್ಲೆ, ಅದಗ ಕರೆಕ್ಟ್ ಆದ್ ಕೊಡಿಗಡೆ ಸ್ಪ್ರೆಡ್ ಆದಿಪ್ಪುಂಡು. ಬೊಕ್ಕ ನಮ ತವಕ್ ಪಾಡ್ನ ಮಾತ್ರ ಅವು ಡ್ರೈ ಹಿಟ್ಟು ಇಪ್ಪುಂಡು, ಐನ್ ರಡ್ಡ್ ಕೈಟ್ ಸರಿಟ್ ತಟ್ಟುದು ಪಾಡೊಡು. ಅದಗ ಅವು ಇಜ್ಜಿಂಡ ಕಾವಲಿ ಪೂರ ಮಸ್ತ್ ಪಕ್ಕ ಕರೆಂಟ್ ಪೋಯಿಲಕ್ಕ ಆಪುಂಡು. ಕಾವಲಿ ಬೆಚ್ಚಗ್ ದೀತೆ ಫಸ್ಟ್ ಉಂಡತೆ ಐತೆ ಉಲ್ಟಾ ಸೈಡ್ ಪಾಡೊಡು, ಮಿತ್ತುದ ಸೈಡ್ ಗತ್ ಉಲ್ಟಾ ಸೈಡ್. ಒಂತೆ ಅವು ಅಡೆಗೆ ಡ್ರೈ ಆವೊಂದು ಬನ್ನಗ ಉಂದುಲ ಡ್ರೈ ಆಪುಂಡತಿ, ಅವು ಕಾವಲಿಗ್ ದಾಲ ಪತ್ತುಜಿ. ಕೆಲವೆರ್ ಪನ್ಪೆರ್ ಕಾವಲಿ ಪತ್ತುಂಡು ಗೆತ್ತ್ ಪಾಡ್ರೆ ಉಲ್ಟಾ ಪಾಡ್ನಗ ಪೊಡಿ ಪೊಡಿ ಆಪುಂಡು ಅಂಚ ದಾಲ ಆಪುಜಿ, ಬಾರಿ ಶೋಕಾಯಿನ ಪರೋಟ ರೆಡಿ ಆಪುಂಡು. ನಿಕುಲು ವಿಡಿಯೋ ಲಾಸ್ಟ್ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ನೆಕ್ಕ್ ಕುಡೊಂಜಿ ದಾಲ ಬಾಜಿ ಗಿಜಿ ಬೋಡು ಪಂದಿಜ್ಜಿ ಐತ ಉಲಯಿಡ್ ಇಪ್ಪುಂಡತೆ. ಕಾಯ್ದುಂಡು ಐತ ಒಂತೆ ನೆಯ್ ಪಾಡೊಂದುಲ್ಲೆ. ನೆಕ್ಕ್ ಬಟರ್ ಇಜ್ಜಿಂಡ ಎಣ್ಣೆ ದಾದಾಂಡ ಪಾಡ್ದು ತಿನೊಡು ಆಪುಂಡು, ಇಜ್ಜಿಂಡ ಆತ್ ಟೇಸ್ಟ್ ಬರ್ಪುಜಿ. ಒಂಚೂರು ನೆಯ್ ಪಾಡೊಂಡೆ ಪರೋಟ ರೆಡಿ ಆತುಂಡು. ಬೆಚ್ಚ ಬೆಚ್ಚ ತಿನ್ರೆಗೆ ಮಜಾ, ಉಂದು ಚಪ್ಪೆ ಬೊಕ್ಕ ಎಡ್ಡೆ ಆಪುಜಿ. ಒಂಜಿ ರೆಡಿ ಆಂಡತೆ, ಅಂಚನೆ ಕುಡೊಂಜಿ ಮಲ್ಪುಗ. ಚಪ್ಪೆ ಬೊಕ್ಕ ನೆತ್ತ ಟೇಸ್ಟ್ ಏತ್ ಆಂಡಲ ಅವು ಒಂಥರ ಬೆಗತ್ತ್ ಪೋಯಿಲಕ ಆಪುಂಡು, ಒಂತೆ ನಸೆ ನಸೆ ಅವು ಎಡ್ಡೆ ಆಪುಜಿ. ಬೆಚ್ಚ ಬೆಚ್ಚ ತಿನ್ರೆಗ್ ಮಸ್ತ್ ಶೋಕ್ ಆಪಿನಿ. ಸೆಕೆಂಡ್ ಒನ್ ಲ ಲಾಯ್ಕ್ ಆದ್ ಪರೋಟ ರೆಡಿ ಆತುಂಡು. ಉಂದು ವಿಡಿಯೋ ಇಷ್ಟ ಆಂಡ ನಿಕ್ಲು ಲೈಕ್ ಮಲ್ಪರೆ ಮದಪೊಡ್ಚಿ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಪಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಲ ಮಲ್ಪುಲೆ. ಆಯಿನಾತ್ ವಿಡಿಯೋನು ಶೇರ್ ಲ ಮಲ್ಪುಲೆ ಪಂದ್. ಯಾನ್ ಇನಿತ ವಿಡಿಯೋ ನೀಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay, bye.